ಸೈಜ್ ಉಂಡು. ಬೋಡ. ಸೈಜ್ ದತ್ತ ರಡ್ಡ್ ಮೂಜಿ. ನೀರು ಒಂದೇ ನೀರು ಬಾಡ್ಬೇಕಾ? ಆಯ್ತು, ಒಂದು ಚಕ್ಕರ್ ಬೋಡ ಮಿತ್ತು ಬರಂದದ. ಐವತ್ತು ಹೋಗಿ ಜಾಸ್ತಿ ಒಂದು ವರ್ಷ ನೀರು ಎತ್ತರೆ. ಅತ್ತೆ ಹೊರ ಅದಕ್ಕೆ ಬೋಡು ಪಾಡ್. ಪಾಡ್ನ ಫುಲ್ ಬಕ್ ಬರ್ತೀರ ಆಗುದಿಲ್ಲ ಮಿತ್ತರ್ ಮುಂಡೆ ಕಾರ್ ಏನು ಚಪ್ಪಲ್ ಬರ್ತಿದ್ದೆ. ಹೊರ ನೀರು ತಿತ್ತು ಆಡ್ಬಂತು. ಓ ಅತ್ತಿಯ ಒಂಜಿ ಬರ್ತಿ ಪತ್ತ ನೀರು ಬಾಡ್ಲಿ. ಕೊರ್ಲ ಕೈ ಕೊರ್ಲ. ಬರ್ಚಣ್ಣ, ಕೈ ಕಟ್ಟವು ಬಣ್ಣಲೆ ಬೇಡ ಅಂದ ತಿರ್ದಿ ಬೇಡ ಬಣ್ಣದ. ಮನೇಲಿ ಪಾಡ್ಲ. ಬಕ ದೆಕ್ಕು ನಾನು. ಒಂದು ಬುಡ್ಪಾಗ. ಅಂದು ಬಕ್ಕೆ. ಬಲ ಬಲ ಪಾಡುಂತಲು. ಮಲ್ಲ ಬೆಸ್ಟ್ ಇಂಚಿದೈತೆ ಕಟ್ಟನ್ ನಾವು ಬಲ ಸಿಕ್ಕು ನಿಕ್ಕು ಒಂಜಿ ಕಟ್ ಮಾಡಿ ನಿಧಾನ. ಅತ್ತಿಯ ಆಯ್ತು, ಮುಳ್ಳು ತಾಕೊಂಡು. ಕ್ಲೀನ್ ಆಲ್ಪು ನಾವು ಇದು ಬಂಜಿ ಗೆಪ್ಪುನು. ಬಂಜಿಗೆ ಎಪ್ಪಡು ಒಂದು ಒಂದು ಎಪ್ಪಡು ಹೊಟ್ಟೆ ಮಲ್ಪುಂಟುಲ. ಓ, ಅವು ತಾಗೋಣ ಅಂತ ಒಂಜಿ ಗೆಪ್ಪುಲ. ಒಂದು ಎಪ್ಪಡು ಆಯ್ತು. ಆಯ್ತು, ಅವೇನು ಗೆಪ್ಪು? ಒಂದು. ಆ ಮುಳ್ಳ ಬರ್ಸತ್ತುನ್ ಬೇ ಬರ್ಸತ್ತುನ್. ಪರ್ಪುಂಟುಲ, ಪರ್ಪುಂಡು ಇದು ಹೊಟ್ಟೆ ಮಾತ್ರ ಪಡ್ಡು ಕೈ. ಎಂತ ಯಾಂಬೆ ನೀರು ಜಂಜಿ ಮಾಡುವ ಕ್ಲೀನ್ ಕ್ಲೀನ್ ಮಾಡ್ತೀನಿ ಜಂಜಿ. ಓ, ಬಂಜಿ ಅಂಚಿಗೆ ಪುನ ಕ್ಲೀನ್ ಮಾಡ್ತಾನೆ ನೋಡದ ಅಂಟಿದಲೆ ಇದು ಮಲ್ಲ ರಕ್ಕಸ ರಕ್ಕಸ ಜಿಂಜಿ. ಒಂದೇ ಒಂದೇ ಎಲ್ಲ ಗೆಪ್ಪುಡ ಮುಳ್ಳು ಗೆಪ್ಪು ಬಕ್ಕ ಗೆಪ್ಪು ಅದ ಆಯ್ತಾ ಗೇದನ ಯಾಕರ್ದ. ಇನ್ನೇತದಲ್ಲ ಅಪ್ಪುಜಿ ಹೊಟ್ಟೆ ಮಲ್ಪುಂಡ್ಲು ಪರ್ಪುಂಡ್ಲು ಕೈ. ಬಂಜಿಗೆ ಎತ್ತನ ಸೈ ಪಣ ಸೈ ಪಣ ಬಕ್ಕ ಬಂಜಿಗೆ ಎತ್ತನ. ಲೈಟ್. ಮಲ್ಲ ಗೆಪ್ಪು ಮಲ್ಲ. ಮತ್ತೆ ಬೇಡ ಪತ್ತ ನಾಡದ. ಬರ್ತಾರ ಪಣ ಅಂತ. ಕ್ಲೀನ್ ಮಾಡೋ ವಿಧಾನ. ಕ್ಲೀನ್ ಮಾಡೋ ವಿಧಾನ ಜಂಜಿ ಪೂರ ಎಂಚ ಕ್ಲೀನ್ ಮಲ್ಪೆರೆ ಗೊತ್ತುಜಿ. ಅವ್ವ, ಕೈ ಕಿಟ್ಟುಂಡು ಅವು. ಬಕ್ಕೆ ಅಂಚೆನೋ. ಆಯ್ತಾ ಗೆಪ್ಪುಡತ ಗೆಪ್ಪು ಗೆಪ್ಪು ಜನವು ಗೆಪ್ಪು ಜನ ಎತ್ತುಂಡನ. ಏಡಿ ಸ್ನ್ಯಾಪರ್, ಏಡಿ ಸ್ನ್ಯಾಪರ್ ತೊಲೆ ಗೈಸ್, ಏಡಿ ಸ್ನ್ಯಾಪರ್ ಅವು ಕಟ್ಟನ್. ಹೊಟ್ಟೆ ಮಲ್ಪಡು ಬಿತ್ತು ಇನ್ನೊಂದು ತುಂಡು ಮಲ್ಪಡಿ ಕೈ ಹೊಟ್ಟೆ ಮಲ್ಪಡು. ಐಟದ ಐಟ್ಲ ಬಲ ಸಿಕ್ಕು ನಾವು ಇಜ್ಜೆ. ಬಕ್ಕೆ ಹೊಟ್ಟೆ ಮಲ್ಪುಂಡು ಸೊ ಅಂಟೆ ಬರ್ಪುಂಡು ಬಕ್ಕ ಎಂಚನೆಲ್ಲ ಮಲ್ಲ ಕಂದೊಡೆ ಏಕೆ ಅನ್ಪುನ ಇಕ್ ಲತ್ತು. ರಕ್ತದ ಅದು ತಗೊಂಡು ಹೋಗ್ತದೆ. ಕೆಸರಡಿತ್ತು ಮಾತ್ರ. ಒಂದು ಚಿರುಕು ಪುಂತದೆ ರಪ್ಪ ಬಾಯ್ ಪಣ್ಣ ಗೊತ್ತಾಗ್ಬೋದು. ಕಾಯ್ಲ ಆಡ್ಸುಲ್ಲ ಕೈ. ಚೆಂಚಿ ಅಶಕನ ಕುಡಲ ಬೈಜರ್ ಫೋನ್ ಅದು ಕೇನ್ ಕಂದ ಜೋರು ಕ್ಲೀನ್ ಮಾಡ್ತೀನಿ ಪೊಯ್ ಬೇರಪ್ಪ ಅಡೆ ಬಯ ಅಂಚೆ ಮೊಗಲು ಎತ್ತಿಗೆ 20,000 ರೂಪಾಯಿ ಗೊತ್ತಿತ್ತು ಅದು. ಏನು ಉಂಡಕ್ಕೆ. ನಾವು ಮುಗ್ ಅಂಟೆ ಅಂಟೆ ಇದು ಮೊದಲು ಆಡುದಿಲ್ಲ. ಬೇರೆ ಬೇರೆ. ಕೈ ಕೈ ಬೆರಳೇನ ಒಂದು ಮಲ್ಲ ಕೈ ಒಬ್ಬರ ಬೆರಳು ಇದು ಮೊದಲ ಒಂದು ಕುಡೊಂಜಿ ಅಂಗಟೆ ಎಲ್ಲ ಉಂಟು. ಬೇರೆ ಮಲ್ಲ ಬೇರೆ. ಬೇರೆ. ಮಲ್ಲ ಕೈ ಕಿನ್ನೆತ್ತಿಗೆ ಎಪ್ಪಡು. ಕುಡೊಂಜಿ ಕುಡೊಂಜಿ ಅಂಗಟೆ ಇದು ಬತ್ತೆರ ಕೈ ಪಾಡೋದು ಅವನು ಗೆಪ್ಪೆರ ಆಪುಜಿಲ್ಲ ಗಟ್ಟಿ ಉಂಡು. ಕೈ ಕೋರ್ಲ. ಆತು ಜೀವ ಪುಣದೊಂದು. ಅದ ಕೈ ಕೋರ್ಲ ತುಂಡು ಮಲ್ತ ಪಾಡು. ಹೌದಾ ಬುರ್ದ್ಲ ಗಟ್ಟಿ ಬಸದಿಂತಲ್ಲ ಉಡುಪುಜಿ ಕೈ ಬಣ್ಣ ಕಟ್ಟೆ ಆಪುಣ ಅವನದ ಗಟ್ಟಿ ಉಂಟು ಐತು ಬಂದು ಇದು ಸೈತು ಜೀವ ಪುಂಡ ಇದು ಜಂಜಿ ಪೂರ ಕ್ಲೀನ್ ಆಂಡ್ ನನ್ನ ಕಜಿಪು ಮಲ್ಪೇರೆ ಉಂಟು. ಇನ್ನು ಈ ಜಂಜಿದ ಸಾರು ಮಲ್ಪುಗ ಬಂದು ಸ್ಪೆಷಲ್ ಆದ್ ತುಕ್ಕ ಐಕ್ ಏನ ಪೂರ ಐಟಮ್ ಬೋರ್ಡ್ ಬಂದು ಬಣ್ಣದ ದಿವೋಡು ಅದು ಕಣ್ಣೆ ಮಾಡು ಫ್ರೈ ಮಾಡ್ತೀರಿ. ಚೈ ಕೂಡ ಇಂತು ಬಾಡು. ರಪ್ಪಗೆ ಎಪ್ಪಡ, ರಪ್ಪಗೆ ಎಪ್ಪಡ ಒಂದು ಮುಂಚೆ ಎಣ್ಣೆ ಪಾಡೋಣ ನಿಜ. ಮೀಡಿಯಂ ಮಾಡುದಿದ್ದ ಕರೆಂಟ್ ಕರೆಂಟ್ ಉಂಟಾ? ಯಾವ ಪೂರ ಫ್ರೈ ಮಾಡಿ ಫಸ್ಟ್ ಮುಂಚೆ ಘಾಟಿ ಮುಂಚೆ ಫ್ರೈ ಮಾಡ್ಬೇಕು. ನುಂಗೆಲ್ ಮುಂಚೆ ಎರಡು ಪಕ್ಕ ಕೊತ್ತಂಬರಿ. ಕೊತ್ತಂಬರಿಯಾ? ಜೀರಿಗೆ ಉಂಟು, ಜೀರಿಗೆ ಮಾಡಲ ಒಂದು ಬೇಡ, ಒಂದು ಅವು ಪಕ್ಕ ಮಾಡ. ಕಾಲು ತಿರ್ಗಾಯಿ ಮಾತ್ರ ಮಾಡ. ಪೂರ ಮಿಕ್ಸ್ ಮಾಡ್ತೀನಿ ನಾನು, ಫ್ರೈ ಮಾಡ್ತೀನಿ. ಎರಡು ಪಕ್ಕ ಕಡೆಣ್ಣ. ಫ್ರೈ ಬೊಕ ಬೈಯರ ದಿನ ಮಂಜೋಳು ಪುಳಿ ಪೂರ ಪಾರ್ದು ಒಂದು ಏನುಂಟೆ ಉಪ್ಪು ಅವು ರುಚಿಗೆ ತಕ್ಕಷ್ಟು ಉಪ್ಪು. ನೀರು ಪಾಡು ಉಂಟೆ. ಪೂರ ಕಡೆ ಕಾಯಿ ಒಂದು ನುಂಗೇಲ್ ಮುಂಚಿ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಮಿಕ್ಸ್ ಮಲ್ತದ ಕಡೆ ದಿನ ಬೊಕ್ಕ ತಾರೈ ಪಣ್ಣ ಬೇಗಿ ಲಾಸ್ಟ್ಗೆ ಜಿಂಜಿ ಕಜಿಪು ರೆಡಿಯಾ. ಒಂದು ತಾಟು, ಒಂದು ತಾಟು, ತಾಟು ಹೌದಿಲ್ಲ? ಬರ್ಚು ಅಡುಗೆ ಮುಂಚೆ ದಿನ ತಾಯ್ತು ಎದ್ರದ. ಹಾಂ, ಅದೇ ಕಾಯಿ ಮುಂಚೆ ಬಣ್ಣ. ಇನ್ನೊಂದು ಕೊಡೆ ಫೈನಲ್ ರೆಡಿ. ಫಸ್ಟ್ ಟೈಮ್ ಆಗಿದೆ. ನೀರು ಪಾಡೋಣ. ಯಾವತ್ತು ನೀರು ಅವು ಕೊದ್ದೆ ಒಂದು ಹಾಕೊಂಡು ಡ್ರೈ ಹಾಕೊಂಡು ಐಕೊಂಡು. ಹ್ಞೂ, ಬಕ್ಕಿ ಅವು ಒಂದು ಫೈನಲಿ ರೆಡಿ ಆಗ್ಬೇಕಂತಿಲ್ಲ. ಸುಕ್ಕ ರೊಟ್ಟಿ ಮಾಡುದು.